ನಾವಿವಾಗ ಮುಳ್ಳಯ್ಯನಗಿರಿಯಲ್ಲಿದ್ದೇವೆ. ಕರ್ನಾಟಕದ one of the highest peak ಅಂತ ಹೇಳ್ಬೋದು ಮುಳ್ಳಯ್ಯನಗಿರಿ. ಸೊ ಮೂಲೊಂಜಿ ಗುಹೆ ಉಂಟು ಬಂಡೆ ರಂಚ ಇಡೇ ಬರ್ತೀನಿ. ಗಾಳಿ ಒಂಥರ ಅಂಚೆ ಬೊಕ್ಕನ್ ಸೈಡ್ ಹೋಯ್ತೊಂದುಂಟು ಮಾತೆಲ್ಲ ತುಳೆ. ಸಪೋರ್ಟ್ ಮಾಡಿ. ಮಾಡಿ, ಶೇರ್ ಮಾಡಿ. ಶೇರ್ ಮಾಡಿ. Sunday stands up for rocks. Hi guys, welcome back. ಇನ್ನು ನಮ್ಮ ಪೋಂದುಪ್ಪುನಿ ಮುಳ್ಳಯ್ಯನಗಿರಿಗೆ ಸ್ಟ್ರೇಂಜರ್ಸ್ ಟ್ರಿಪ್ದ ಇಂದು ರಡ್ಡನೇ ಪಾರ್ಟ್. ಮುಳ್ಳಯ್ಯನಗಿರಿಗೆ ಪೋಂದುಲ್ಲ. ಸೊ ಮಾತೆರ್ನ ಬಲೆ ಮುಳ್ಳಯ್ಯನಗಿರಿ ಪೋಯಿ ಜೀಪ್ ಎದುರು ಪೋಯರ. ಮುಳ್ಳಯ್ಯನಗಿರಿಗೆ ಪೋಂದುಲ್ಲ ಮಿತ್ತು ಮೂಲು ಆಮೇಲೆ ಬ್ಲಾಕ್ ಉಂಡಿಗೆ ಸುಮಾರು ಬರ್ತದೆ. ಇಂಚ ಮೂಲು ಬ್ಲಾಕ್ ಇರ್ತದೆ. ಮುಂಕದ್ದು ಬಿದಾಡೋದಲ್ಲ ಮಿತ್ತು ಮುಳ್ಳಯ್ಯನಗಿರಿಗೆ. ಮುಳ್ಳಯ್ಯನಗಿರಿ ಬೈದ ಮೂಲು ಫುಲ್ ಫಾಗ್ ಉಂಡು. ಅಂಚ ಒಂಜಿ ರೈನ್ ಕೋಟ್ ದೆತೊಂಡಿ. ಫುಲ್ ಫಾಗ್ ನಾಮ ಇಡ್ಲ ಮುಲ್ಪಡ್ದು ಬತ್ತದ ಕುಡೊಂಜಿ ಜೀಪ್ ಪೋಡು. ಅಂಚ ಬೇತೆ ಜೀಪ್ ಸಿಕ್ತಾವನಿಲ್ಲ. ಮೂಲು ಜೀಪ್ ಬೇತ ಮುಲ್ಪಡ್ದು ಸಪ್ರೇಟ್ ಜೀಪು, ಸಪ್ರೇಟ್ ಜೀಪ್ ಪೋವೊಂದುಲ್ಲ. ಆರಾಮ್ಸೆ ಹೋಗಿ, ಗಡಿಬಿಡಿ ಮಾಡ್ಲಿಕ್ಕೆ ಹೋಗ್ಬೇಡಿ. ಏನಾದರೂ ಪ್ರಾಬ್ಲಮ್ ಆದರೆ ಅಲ್ಲೇ ಇಲ್ಲದ್ರೆ ಡಾಕ್ಟರ್ ಹತ್ರ ಹೋಗುವ. ನಾವಿವಾಗ ಮುಳ್ಳಯ್ಯನಗಿರಿಯಲ್ಲಿದ್ದೇವೆ. ಕರ್ನಾಟಕದ one of the highest peak ಅಂತ ಹೇಳ್ಬೋದು ಮುಳ್ಳಯ್ಯನಗಿರಿ. ನೋಡ್ಬೋದು, ಬ್ಯೂಟಿಫುಲ್ ವೆದರ್ ಇದೆ. ಏನು ಕಾಣ್ತಿಲ್ಲ, ವ್ಯೂ ಏನು ಕಾಣ್ತಿಲ್ಲ, ಫುಲ್ ಫಾಗ್ ಇರುವಂಥದ್ದು. ಸೊ ಬಟ್ ವೆದರ್ ತುಂಬಾನೇ ಕೋಲ್ಡ್ ಇದೆ. ವೆದರ್ ಎಕ್ಸ್ಪೀರಿಯನ್ಸ್ ಮನ್ಪರ್ನೇ ಬರ್ತಾರೆ. ಅಂದ್ ಅಂಡ ಇನಿ ನಮಕ್ ವ್ಯೂದಲ್ಲ ತೋಚೊಂದಿಚ್ಚಿ, ಬಟ್ ವೆದರ್ ಎಡ್ಡೆ ಉಂಡು, ಖುಷಿ ಆಪುಂಡು. ಸೊ ಇತ್ತ ಮಿತ್ತು ಪೋಂದುಲ್ಲ ಮುಳ್ಳಯ್ಯನಗಿರಿಗೂ. ಬೇರೊಂಜಿ ತಮಿಳ್ನಾಡ್ದಾರು ನಾನು ವೀಡಿಯೋ ಅನ್ಪು ವೀಡಿಯೋ ಅನ್ಪು ಪಂಡೊಂದುಲ್ಲೆರ್. ಸೊ ಯಾವ ಒಂಜಿ ಮೇಟ್ ಬ್ಲಾಗ್ ಮಂತೊಂದುಲ್ಲೆ, ಬೊಕ್ಕ ವೀಡಿಯೋ ಮಂತೊಂದುಲ್ಲೆ ಮೇ ಪೋಸ್ಟ್. ಮೂಲು ಸ್ಟೆಪ್ ಮಿತ್ತು ಪೋವೊಂದುಲ್ಲ. ಫಾಗ್ ಗಾಳಿ ಮಾತ ಬೀಸೊಂದುಂಡು. ಸೊ ಮೂಲು ಮಕ್ಕಳ ಫೋಟೋ ಶೂಟ್ ಆವೊಂದುಂಡು. ಕಟ್ಟಿನ ಮೊಕುಲು ತೆಕ್ಕೀಜೆರ್. ಮೊಕುಲು ಒಲ್ಲೆರ್ ನಾಡ ಮೂಲು ಫೋಟೋ ಶೂಟ್ ಮಂತೊಂದುಲ್ಲೆರ್. ಮತ್ತು ಬಾರಿ ಖುಷಿ ಆಂಡ್ ಮುಲ್ತ ವೆದರ್ ಎಕ್ಸ್ಪೀರಿಯನ್ಸ್ ಮನ್ಪೆರ್ನಿ. ಬಾರಿ ಖುಷಿ ಆಪುಂಡು. ಮಸ್ತ್ ಕೋಲ್ಡ್ ಉಂಡು. ಅಬ್ಬಾ, ಈತ್ ಫಾಗ್ ಉಂಡು ಮಾರ್ರೆ, ನೀರು ಬರುತ್ತಲ್ಲ. ಜೋರು ಚಳಿ ಉಂಡು ಮಾರ್ರೆ. ತಿರ್ತದ ಬರ್ನ ಒಂಜಿ ಸೆಕೆಂಡ್ ನಮ್ಮ ಬರ್ಸ ಬರ್ಲಕ್ಕ ಪೂರ ಉಂಡು. ಒಂಜಿ ಬೆಚ್ಚ ಬೆಚ್ಚ ಗೋಬಿ ಅಂಚಿನ ಮೀನು ಮತ್ತ ಮೈದಾನ ತಿರ್ತಿರ್ತಿ. ಅಂಗಡಿ ಬರ್ದ. ನನಜ್ಜಿ ಅಂಗಡಿ ಬೋಲ್ ಬಿತ್ತು. ಸೊ ಎಂಗ್ಲ ಊರ್ದಾಕ್ಲು ಸುಮಾರು ಜನ ತಿಕ್ಕಿದ್ದಾರೆ. ಮೂಲು ಮಾತಾಡಲ ಫುಲ್ ಎಂಜಾಯ್ ಮಾಡ್ತಂದ್ರೆ ಮಾತಾಡಲ್ಲ. ಎಡ್ಡಾವಡು ಬಾಯ್ ಬಾಯ್ ಬಾಯ್. ಎಂಚ ಖುಷಿ ಅಣ್ಣ ಬರ್ತದೆ? ಖುಷಿ ಅಣ್ಣ. ಅವ್ರು ಚೂರು ನರ್ವಸ್ ಆಗ್ತಾರೆ ಅಂತ ನಾಚಿಕೆ ಅವರಿಗೆ. ಈ ಜನ ಫುಲ್ ಬಚ್ಚಿದ್ದು. ಪೂರ ಸಾಕಾಯ್ತು. ಸೊ ಗೈಸ್, ಫೈನಲಿ ಇವತ್ತು ಮಿತ್ತ ರೀಚ್ ಆಯ. ಮೂಲೊಂಜಿ ಎಲ್ಲಿಯ ಟೆಂಪಲ್ ದಲಕೊಂಡು ನಾನು ಮುಲ್ಪಡ್ದು ರಿಟರ್ನ್ ಪೋಪಿಂತಿ. ಸೊ ಮುಳ್ಳಯ್ಯನಗಿರಿ ಮತ್ತೆ ಭಾರಿ ಖುಷಿ ಆಂಡ್, ಮಸ್ತ್ ಜಾಲಿ ಮಲ್ತ, ಮಸ್ತ್ ಖುಷಿ ಆಂಡ್ ಜಾಲಿ ಅಂತ. ಸುಮಾರು ಊರ್ದಾಗ ದಿಕ್ಕೇರಿ ಬರ್ಸೊಂಡು ಮಾತ ಬೇತೆ ಬೇತೆ ಊರುಡು ಬೈದೇರಿ. ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ. ಎಂತ ಖುಷಿ ಆಂಡ? ಖುಷಿ ಆಂಡ್ ಒಬ್ಬ. ಸೊ ಮೂಲೊಂಜಿ ಗುಹೆ ಉಂಟು ಬಂಡೆ ಅಂಚ ಇದಾಗ ಬತ್ತೀನಿ ಉಲಾಯಿಡೆ. ಗುಹೆ ಉಂಡು ಮೂಲು ಮಾತೆರ್ಲ ಉಲಾಯಿ ಉಲಾಯಿ ಪೋಂದುಲ್ಲೆ. ಹಾಂ, ಉಲಾಯ್ದಾದುಂಡು. ಏ ಏತ್ ದೂರ ಉಂಡಿ? ಮಸ್ತ್ ಮಸ್ತ್ ದೂರ ಉಂಡಾ? ఒకళ్ళు పోంది వెళ్ళారు. ಒಡಮುಟ್ಟ ಪಾಯರ ಉಂಡು. ಸೊ ಜಾಸ್ತಿ ಡೀಪ್ ನೋಡಿಸಿ ಎಂಗ್ಲೊಟ್ಟಿಗೆ ಒಂಜಿ ಎಲ್ಲಿ ಜನ ಬೈದಿನಿ. ಅರೆ ಜ್ವರಗೆ ಜ್ವರ ಕಮ್ಮಿ ಅಂಡ ಮಾತ್ರ ಬೈದಿನ ಎಂಚ ಆಪುಂಡು? ಚಳಿ ಆಪುಂಡು ಬೊಕ ಸೆಕೆ ಆಪುಂಡು, ಚೂರು ಚೂರು ಚಳಿ ಆಪುಂಡು. ಸೊ ಹಾಗೆ ನಮ್ಮ ಜೊತೆ ಅಚಿಂಕ್ಯ ಅವರು ಜಾಯ್ನ್ ಆಗಿದ್ದಾರೆ. ಸೊ ನೀವು ಕೂಡ ಯಾವುದೇ ರಿಸ್ಟ್ರಿಕ್ಷನ್ಸ್ ಇಲ್ಲದೆ ನಮ್ಮ ಸ್ಟ್ರೇಂಜರ್ಶಿಪ್ನ ಜಾಯ್ನ್ ಆಗ್ಬೋದು. ಸಣ್ಣವರಿಂದ ಹಿಡಿದು ದೊಡ್ಡವ್ರ ತನಕ ಯಾರು ಕೂಡ ಗಾಳಿ ಬಂಡ ಜೋರು ಗಾಳಿ ಬರೋದುಂಟು. ಗಾಳಿಗೆ ಒಂಥರ ಅಂಚೆ ಬೊಕ್ಕನ್ ಸೈಡ್ಗೆ ಹೋಯ್ತೊಂದುಂಟು ಮಾತೆಲ್ಲ ತುಳೆ. ಎಂತ ತಿರ್ತು ಬತ್ತ ಎತ್ತುಂಡು ಜೋರು ಚಳಿ ಆಪುಂಡು. ಒಂಜಿ ಜೋಳ ತಿನ್ಕ ಒಂದು ಬತ್ತೀನಿ. ಜೋರು ಖಾರಲ್ಲ ಜಾಸ್ತಿ ವಾಟ್ರೆ ಬಂತ. ಬೆಚ್ಚ ಬೆಚ್ಚ ಜೋಳ ಮುಂಚೆ ವಾಡ್ತ. ಸೊ ಗೈಸ್ ಎಂತ ಖುಷಿ ಅಣ್ಣ? ಕೋಡಮುಟ್ಟದ ಅವಸ್ಥೆ ಮಣ್ಣ ಗೋಪಿ ಸೆಂಟರ್ ಬರ್ತೀನಿ. ಮೂಲ ನೆಟ್ವರ್ಕ್ ಇಜ್ಜಿ ಮುಲ್ತು ಸ್ಕ್ಯಾನ್ ಕೋಡ್ನು ಅದೇ ಪತಂಬೋದು ಅಲ್ಪ ಪೇಮೆಂಟ್ ಅಂತ ಕೂಡ ಬತ್ತ ಮೂಲ್ತಿನಿ. ಜಾಲಿ ಜಾಲಿ ಎಂಪರ್ ರೂಪಾಯಿ ಕೊಡ್ದು ಗೋಬಿ ತಿನ್ನೋದಿಲ್ಲ. ಎಂಪರ್ ರೂಪಾಯಿ ಇಟ್ಟುಕೊಂಡು ಗೋಬಿ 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 ನೆಕ್ಸ್ಟ್ ಜೀಪ್ ಗೋಬಿನಿ ಗೋಬಿ ತಿನ್ನ. ಫೈನಲ್ ಜೀಪ್ ತಲೆ ಬತ್ತ ಜೀಪಡ ತಿರ ಗೋಬಿ ದಾದಾತಂದೆ. ಮಧ್ಯಾಹ್ನ ಬೈಯನ ಬಲ್ಪ್ ಅಂತ ಗೊತ್ತಾಗ ತುಲೆಗೆ ಕೈ ಕೈ ಏನು ಮಾಡಿ ಕೈ ತುಲೆಗೆ ಕೆಂಪೆ ಫುಲ್ ಫಾಗ್ ಖುಷಿ ಅಲ್ಲ. ಸೊ ಏನು ಮಾತಾ ತೀಯಾರ ಮಾತಾಡ್ಲಿ. Thanks ಇಂಚನೆ ತು ಒಂದು play support one play follow one play bye. Next place the next video ಮತ್ತೆ ಚಾರ್ಜ್ ಖಾಲಿ ಆತಂದ್ರೆ ನನ್ನ ಚಾರ್ಜ್ ಇದೆಯೋ. ಬಾಯ್. Sunday stands up for vlogs. Support ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ.